ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನ ಮಾತನೆಲ್ಲ ಆತ್ಮೀಯ ವಾಯನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ. ಇನಿ ನಮ್ಮ ಒಂಜಿ ಎಡ್ಡೆ ಕಂಪನಿದ ಬಗ್ಗೆ ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪುಗ ದಾಯಪಂಡ ಈ ಕಂಪನಿ ಲಾರ್ಜ್ ಕ್ಯಾಪ್ ಕಂಪನಿ ಆಂಡ ಈ ಕಂಪನಿಡ್ ನೆಕ್ಸ್ಟ್ ಗ್ರೋತ್ಲ ಉಂಡು ಆಂಡ ಈ ಕಂಪನಿಡ್ ರಿಸ್ಕ್ಲ ಹೈ ಉಂಡು ಅಂಚಂದಂಡ ಓ ಕಂಪನಿಯಿಂದ ತೆರೆಯು ಹಿಡಿದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪಗ ಇತ್ಯದ ಒಂದು ಪ್ರೈಸ್ ಉಂಡು 3,986 ರೂಪಾಯಿ 45 ಪೈಸೆ ಒಂಜಿ ದಿನೊತ್ತ ರಿಟರ್ನ್ ತುಪ್ಪುಡುಂದ 1.50% ತಿಕ್ಕೊಂಡು 5 ದಿನದ ತುಪ್ಪುಡುಂದ 7% ರಿಟರ್ನ್ ಒಂಜಿ ತಿಂಗಳದ ತುಪ್ಪುಡುಂದ 19% ರಿಟರ್ನ್ ಆಜಿ ತಿಂಗಳದ ತುಪ್ಪುಡುಂದ 10% ರಿಟರ್ನ್ ಅಂಚನೆ ಒಂಜಿ ವರ್ಷದ ನಮ್ಮ ತುಪ್ಪುಡುಂದ 92.82% ರಿಟರ್ನ್ ಅಂಚನೆ 5 ವರ್ಷದ ತೂವರೆ ಪಡುಂದ 152% ರಿಟರ್ನ್ ಕೊಡ್ತು ಅಂಚಿನ ಕಂಪನಿ. ಒಂದು ಕಂಪನಿ ಬೇತೆ ಓಲಾತ್ ಇಂಡಿಗೋ ಕಂಪನಿ ಒಂದು ಫ್ಲೈಟ್ ವಿಮಾನದ ಕಂಪನಿ ಇಂಡಿಗೋ ನಿಕಲು ತೆರೆದಿಪ್ಪಾರು ಉಂದೆಕ್ ಹೂಡಿಕೆ ದಾಯ ಮಲ್ಪೊಲಿ ಪಂಡನಡ ದುಮ್ಮು ನಿಕುಲು ಒವ್ವೇ ಒಂಜಿ ಊರುಡ್ದು ಊರು ಪೋಡುನಡ ನಮ್ಮ ಬಸ್ಸುಟು ಪೋಂದಿತ್ತ 5 ಬೊಕ ಟ್ರೈನ್ ಅವೇ ಎರಡಲ ಒಂಜಿ ವಿಮಾನೋಡು ಬತ್ತೆರ್ನಡ ಮಾತೆಲ್ಲ ಪಣಂತಾರೆ ಆ ವಿಮಾನೋಡು ಬತ್ತೆಗೆ ಅಂದೆ 5 ಒಂತೆ ವರ್ಷ ಪೊಯ್ ಬೊಕ ಜನಕ್ಕಲು ಪಂಡ್ರಸರು ಮಲ್ತೇರು ಅಕ್ಲಾದೆ ಪಂಡ್ರಸ ಎಂಕ್ಲು ವಿಮಾನೋಡು ಬತ್ತನಂದು ಇನಿ ಕೊಡಿಡು ವಿಮಾನೋಡು ಬತ್ತನಂಡು ಏರ್ಲ ಒಂದು ಮಲ್ಪುಜೇರು ವಿಮಾನೋಡು ಬತ್ತನ ಪಡೆದು ಮಾತೆಲ್ಲ ಆರ್ಡಿನರಿ ಜನಕ್ಕಲ್ಲ ಇನಿ ಕೊಡಿಡು ವಿಮಾನೋಡು ಪೋಪೇರು ದಯಪಂಡ ವಿಮಾನದ ಪ್ರೈಸ್ಲ ಕಮ್ಮಿ ಆತಡು ಅಂಚನೆ ಆಯ್ನಾತು ಬೇಗ ಬುಕ್ಕೊಂಜಿ ಊರಿಗೂ ಪೋರೆ ಹಾಕೊಂಡು ಜನಕ್ಕಲಿಡ ದುಡ್ಡುಲ ಆತಂಡು ಅಂಚನೆ ಜನಕ್ಕಲು ಟ್ರಾವೆಲಿಂಗ್ ಮಲ್ಪರೆ ಸುರು ಮಲ್ದೇರು. ಸೊ ವಿಮಾನೋಡು ಪೋಪನ ಅಂಚಿನ ಇತ್ತೆ ಕೆಲವು ದುಂಬು ನಮ್ಮ ದೇಶಡು ಕಮ್ಮಿ ಏರ್ಪೋರ್ಟ್ ಇತ್ತು ಆಂಡ ಇತ್ತೆ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಜಾಸ್ತಿ ಆಂಡು ಏತಿ ಏರ್ಪೋರ್ಟ್ ಜಾಸ್ತಿ ಆಂಡ ಆತು ವಿಮಾನದ ಸರ್ವಿಸ್ ಜಾಸ್ತಿ ಆಪುಂಡು ಏತು ವಿಮಾನದ ಸರ್ವಿಸ್ ಜಾಸ್ತಿ ಆಂಡ ಅತ್ತೆ ವಿಮಾನದ ಕಂಪನಿಗಳು ಲಾಭಲ ಜಾಸ್ತಿ ಆಪುಂಡು ಲಾಭ ಏನಾಯ್ತು ಶೇರ್ದ ಪ್ರೈಸ್ಲ ಮಿತ್ತು ಪೋಂದಿಪ್ಪುಂಡು. ಸೊ ಅಂಚಾದು ಇತ್ತೆ ಕೆಲವು ವರ್ಷದ ಇಂಚಿ ತುಲೆ ಒಂದೆತ್ತ ಪ್ರೈಸ್ ಇತ್ತು 5 ವರ್ಷದ ತೂವರೆ ಪೋಡುಂದ ಒಂದೆಟ್ಟು 152% ರಿಟರ್ನ್ ಕೋರ್ತುಂಡು. ಒಂಜಿ ಮಾತ್ರದಾದ ಪಂಡದ ವಿಮಾನದ ಕಂಪನಿಡ್ ರಿಸ್ಕ್ ಉಂಡು ದಯಪಂಡದಲ್ಲಿ ಈ ಕಂಪನಿ ಇತ್ತೆ ಲಾಸ್ ಡೇ ಉಂಡು ಆಂಡ ಇತ್ತೆದ ದಿನೊಟ್ಟು ಎಡ್ಡೆ ಒಂದಕ್ಕೆ ಬಿಸ್ನೆಸ್ ತಿಕ್ಕು ಹಿಡ್ದವರ ನನಾತು ಫ್ಲೈಟನ್ನು ಮೆಕ್ಲಿ ಹೆಚ್ಚಿಗೆ ಮಲ್ತೊಂದುಲ್ಲೇರಿ ಇಂಡಿಗೋ ಕಂಪನಿದಾಗಲಿ ನನಾತು ಹೊಸ ಫ್ಲೈಟ್ಲು ಮೆಕ್ಲೆ ನಾವು ಬರ್ರೆ ಉಂಡು ಅಂಚನೆ ಇಂಡಿಯಾಡು ಏರ್ಪೋರ್ಟ್ಲ ಜಾಸ್ತಿ ಆವೊಂದುಂಡು ದಯಪಂಡದ ಡಿಮಾಂಡ್ ಇತ್ತು ಹಿಡ್ದವರ ಸರ್ವಿಸ್ಲೇ ಜಾಸ್ತಿ ಆಪುಂಡು. ಸೊ ಐದವರ ಕಂಪನಿ ಗ್ರೋತ್ ಆಪನ ಚಿತ್ನ 99% ಚಾನ್ಸಸ್ ಉಂಡು ಫ್ಲೈಟ್ ಕಂಪನಿಲಿಗೆ ಆಂಡ ಒಂಜಿ ರಿಸ್ಕ್ ಫ್ಲೈಟ್ ಕಂಪನಿ ಎತ್ತೋ ಫ್ಲೈಟ್ ಕಂಪನಿಲು ಬಂದಾಪ ಆಂಡ ಬುಕೊಂಜಿ ಏನಪ್ಪ ಅಂಡ ಇಂಡಿಗೋದಕ್ಲು ಇತ್ತೆ ಏರ್ ಟ್ಯಾಕ್ಸ್ ಮಲ್ತೊಂದುಲ್ಲೇರು ಐತ ಬಗ್ಗೆ ಥಿಂಕಿಂಗ್ ಮಲ್ತೊಂದುಲ್ಲೇರು ಐತ ಬಗ್ಗೆ ಪ್ಲ್ಯಾನಿಂಗ್ ಪಾಡೊಂದುಲ್ಲೇರು ನೆಕ್ಸ್ಟ್ ಸಮಯಡು ವಾರೀತಿಡು ಏರ್ ಟ್ಯಾಕ್ಸನ್ನು ರಿಲೀಸ್ ಮಲ್ಪುನು ಪಂಡದು ಕೆಲವು ಕಂಪನಿಲು ಒಂದೆತ ಮಿತ್ತು ಫೋಕಸ್ ಕೊರೊಂದುಂಡ ಅಂಚದು ಒಂದುಲೋ ಒಂಜಿ ಚಾನ್ಸಸ್ ಈ ಕಂಪನಿಗೆ ಒಂಜೆಲೆ ಸಕ್ಸಸ್ ಆನಂದಂಡ ಐಟಲ್ ಎಡ್ಡೆ ಬಿಸ್ನೆಸ್ ಪರ್ಪಣಂಚಿನ ಚಾನ್ಸಸ್ ಉಂಡು ಅಂಚದು ಈ ಕಂಪನಿಗೆ ಗ್ರೋತ್ ಆಪನಂಚಿನ ಪೂರ ಕೆಪಾಸಿಟಿ ಈ ಕಂಪನಿಗೆ ಉಂಡು. ಅಂಚದ್ದು ಒಂದಕ್ಕೆ ಹೂಡಿಕೆ ಮಲ್ಪರೆ ತುಂಬು ಒಂದೆತ್ತ ಬಗ್ಗೆ ಸ್ಟಡಿ ಮಲ್ತೊನ್ನೆ ನಿಕ್ಲಿನ ಅಭಿಪ್ರಾಯ ಉಂಡು ಅಂದು ನನ್ನ ಬರ್ಪನ ವರ್ಷಡು ಫ್ಲೈಟಡ್ ವಿಮಾನಡು ಪೋಪನಕ್ಲಿನ ಸಂಖ್ಯೆ ಜಾಸ್ತಿ ಆಪುಂಡು ಅಂಚನೆ ಹೊಸ ಬಿಸ್ನೆಸ್ ಏರ್ ಟ್ಯಾಕ್ಸ್ ಮಲ್ತೇರಂದ ಐತ ಬಿಸ್ನೆಸ್ಲ ಸಕ್ಸಸ್ ಆವು ಪನ್ಪನಂಚಿನ ಒಂಜಿ ಆಲೋಚನೆ ಒಂಜಿ ಥಿಂಕಿಂಗ್ ಒಂಜಿ ಪ್ಲ್ಯಾನಿಂಗ್ ನಿಕ್ಲೇನ ಇತ್ತಂದ ಒಂದಕ್ಕೆ ಹೂಡಿಕೆ ಮಲ್ಪಲಿ ಈ ಕಂಪನಿನ ಸ್ಟಡಿ ಮತ್ತೊಂದು ಹೂಡಿಕೆ ಮಲ್ಪಲಿ ದಯಪಂಡ ಹೂಡಿಕೆ ಮಲ್ಪನ ಅವು ಸ್ವಂತ ನಿಕ್ಲೇನ ನಿರ್ಧಾರ ಆದಿಪ್ಪೋಡು ದಯಪಂಡ ದುಡ್ಡು ನಿಕ್ಲೇನ ಲಾಭ ತಿಕ್ಕಂಡಲ ನಿಕ್ಲೆಗೆ ಐಟ್ ಲಾಸ್ ಆಂಡಲ ನಿಕ್ಲೆಗೆ ದಯಪಂಡ ಒಂದು ಲಾಸ್ ಡಿಫ್ರೆನ್ಸ್ ಕಂಪನಿ ಒಂದೇ ತಲೆ ಒಂಚೂರು ಫೈನಾನ್ಸ್ದ ಬಗ್ಗೆ ತೆರೆಯೋನ್ಗ ನಮ್ಮ ಅಂಚನೆ ಈ ಕಂಪನಿನಿ 85% ಜನ ಪಣಂದುಲ್ಲೇರು ಒಂದೇನ ಬೈ ಮಲ್ಪೊಲಿ ಪಂಡ ಖರೀದಿ ಮಲ್ಪೊಲಿ ಪನ್ಪುನಂಚಿನ ಅಂಚನೆ ಉನ್ನತ ಮಾರ್ಕೆಟ್ ಕ್ಯಾಪ್ ತೂವರೆ ಪೊಪ್ಪುನಂದ 1,53,685 ಕೋಟಿದ ಮಾರ್ಕೆಟ್ ಕ್ಯಾಪ್ ಒಂದೊಂಜಿ ಲಾರ್ಜ್ ಕ್ಯಾಪ್ ಕಂಪನಿ ಉನ್ನತ PE ತೂವರೆ ಪೊಪ್ಪುನಂದ 21.31%. ಅಂಚನೆ ಇಂಡಸ್ಟ್ರಿ ಪಿ ತೂವರೆ ಪೊಪ್ಪುನಂದ 21.9%. ಅಂಚನೆ ಅರ್ನಿಂಗ್ ಫಾರ್ ಶೇರ್ ತೂವರೆ ಪೊಪ್ಪುನಂದ 186.46 ಉಂಡು. ಅಂಚನೆ ಡಿವಿಡೆಂಟ್ ಕೊರ್ಪುಜಿ ಅಂಚನೆ ಬುಕ್ ವ್ಯಾಲ್ಯೂ ತೂವರೆ ಪೋಣಂದಲ್ಲ ಒಂದೇಟ ಮೈನಸ್ ಉಂಡು ಪೇಸ್ ವ್ಯಾಲ್ಯೂ ತೂವರೆ ಪೋಪಣಂದ 10 ಉಂಡು ಒಂದೇತ ಅಂಚನೆ ಫೈನಾನ್ಸ್ದ ಬಗ್ಗೆ ತೆರಿಯೊಂದಂಡ ನಮ್ಮ ಲಾಭನು ತುಕ ಪ್ರಾಫಿಟಿ ಏತುಂಡು ಒಂದು
ದಯಪಂಡ ನಮ್ಮ ಈ ಇಯರ್ಲಿ ತೂಕ ವರ್ಷ ತುಲೆ ವರ್ಷದ ತೂವರೆ ಪೋಡುಂದಂಡ 16 ಮೈನಸ್ 16 ಒಂದು ಲಾಭ ಹೊಡಿತು 157 ಕೋಟಿ ಲಾಭ ಹೊಡಿತು ಅಂಡ 20 ಕೊರೋನಾ ಬತ್ತನ ಮೈನಸ್ 234 ಕೋಟಿ 21 ಮೈನಸ್ 5,805 ಕೋಟಿ ಮೈನಸ್ 22ನೇ ಇಸವಿಡ 6,182 ಕೋಟಿ ಮೈನಸ್ ಅಂಚನೆ 23 ಮೈನಸ್ 302 ಕೋಟಿ ಮೈನಸ್ ಮುಲ್ಪ ಕೊರೋನಾದ ಟೈಮ್ ಆಯ್ನೇಡ್ದವರ ಮೂಲು 6,500 ಕೋಟಿ ಮೈನಸ್ ಇತ್ತು ಆಂಡ ಈ 23 ತೂವರೆ ಪಡ ಮೈನಸ್ 306 ಕೋಟಿ ದಯಪಂಡ ನನ್ನ ಒಂದು ಲಾಭೋಡು ಬರ್ಪಣಂಚಿನ ಚಾನ್ಸಸ್ ಉಂಡು ಈ ಕಂಪನಿ ದಯಪಂಡ ಈ ಕಂಪನಿದು ಗ್ರೋತ್ ಉಂಡು ಅಂಚನೆ ಮೆಕ್ಲೆನ ಹೊಸ ಬಿಸ್ನೆಸ್ ಮೆಕ್ಲೆ ಥಿಂಕಿಂಗ್ ಮಲ್ತೊಂದುಲ್ಲೇರು ಏರ್ ಟ್ಯಾಕ್ಸ್ ಮಲ್ಪನ ಅಂಚಿತ್ತು ನಾವು ಒಂದು ವೇಳೆ ಅವು ಬಿಸ್ನೆಸ್ ಸಕ್ಸಸ್ ಮೀನಿ ಆನಂದನ ಪ್ರತಿಯೊಂದು ಬಿಸ್ನೆಸ್ಲ ಸ್ಟಾರ್ಟಿಂಗ್ ಆಪನ ಅಂಚಿಟ್ನ ಪೊರ್ತುಡು ಎಲೆಕ್ಟ್ರಿಕ್ ವೆಹಿಕಲ್ ಬರ್ಪನ ಅಂಚಿಟ್ನ ಪೊರ್ತುಡುಲ್ಲ ಜನತ ಅಭಿಪ್ರಾಯ ಆತೊಂಜಿ ಸರಿ ಜಂಡು ಸಕ್ಸಸ್ ಆಯ್ಬೇಕು ಮಾತೆಲ್ಲ ಐತ ಪಿರಾಡು ಬಲಿಪರೆಸರು ಮಲ್ತಾರೆ ಆಂಡ ಒಂದು ಏರ್ ಟ್ಯಾಕ್ಸ್ದ ಬಗ್ಗೆ ಥಿಂಕಿಂಗ್ ಮಲ್ತೊಂದುಂಡು ಒಂದು ವೇಳೆ ಸಕ್ಸಸ್ ಆನಂದಂಡ ಒಂದೇ ರಾಕೆಟ್ದ ಲೆಕ್ಕ ಬಲಿಪನ ಅಂಚಿಟ್ನ ಚಾನ್ಸಸ್ ಉಂಡು ಈ ಕಂಪನಿಗೆ ಫುಲ್ಲು ಚಾನ್ಸಸ್ ಉಂಡು ಸೊ ಅಂಚನೆ ನಮ್ಮ ಉದತ್ತ ಶೇರ್ ಹೋಲ್ಡಿಂಗ್ ತೂವರೆ ಪೋಪುಂಡ ಪ್ರಮೋಟರ್ ಉಂದೆಟ 57.29% ಉಲ್ಲೇರು ಫಾರಿನರ್ ತುಲಿ 23.56% ಉಲ್ಲೇರು ಮ್ಯೂಚುವಲ್ ಫಂಡ್ ದಾಖಲೆ 16.38% ಉಲ್ಲೇರು ಅಂಡ್ ಪಬ್ಲಿಕ್ ತೂವರೆ ಪೋಂಡ ಖಾಲಿ 3.09% ಉಲ್ಲೇರು ದಯಪಂಡ ಪಬ್ಲಿಕ್ ಏಪಲ ರಿಟೇಲ್ ದಾಖಲೆ ಥಿಂಕಿಂಗ್ ಮಲ್ಪನ ಏಪಲ ರಾಕೆಟ್ ಲೆಕ್ಕ ಬಲಿಪರೆ ಶುರು ಆಯ್ಬೇಕ ಆಂಡ ಒಂದಿಟ್ಟು ಫಾರಿನರ್ ತುಲೆ ಒಂದಿಟ್ಟು ಆಲ್ರೆಡಿ 23% ಇನ್ವೆಸ್ಟ್ಮೆಂಟ್ ಮಲ್ದಿರ ಅಂಚಿನ ಪ್ರಮೋಟರ್ಲ 57% ಉಲ್ಲೇರು ಒಂದಿಟ್ಟು ಪ್ರಮೋಟರ್ ಮಾತಾಡಿದ ಜಾಸ್ತಿ ಲಾಸ್ ಆನಂದ ಪ್ರಮೋಟರ್ಗೆ ಲಾಸ್ ಆಪನ ಅಂಚಿತ್ನ ಅಂಚದು ಈ ಕಂಪನಿನ ಏರ್ ಮಾತ್ರ ಸ್ಟಡಿ ಮಲ್ಪರ ಈ ಕಂಪನಿನ ಸ್ಟಡಿ ಮಲ್ತೊಂದಿಲ್ಲೇ ಒಂದೇ ಬಗ್ಗೆ ತೆರಿಯೋನ್ಲೆ ಎಂಚ ಬಿಸ್ನೆಸ್ ಮಲ್ಪು ಪನ್ಪನೇನು ತೆರಿಯೊಂದು 11 ಒಂದಕ್ಕೆ ಹೂಡಿಕೆ ಮಲ್ಪಲೆ ತುಲೆ 52 ಹೈ ತೂವರೆ ಪೊಂದನ 3,000 ಹೊರಮಣುತ್ತ ನಲ್ಪ ಒಂದು ಹೈ ಮಲ್ತಂಡು 52 ವೀಕ್ ಲೋ ತೂವರೆ ಪೊಂದಂಡ 2,222 ಪಂಡ 52 ಐ 4,000 ಚಿಲ್ಲರೆ ಮುಟ್ಟ ಬೋದಿತ್ತು 52 ಲೋ ತೂವರೆ ಪೊಂದ್ರೆ 2,000 ಚಿಲ್ಲರೆ ಮುಟ್ಟ ಅಂಚದು ಈ ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ತೋನ್ಲೆ ತೆರಿಯೋನ್ಲೆ ಹೂಡಿಕೆ ಮಲ್ಪರೈತಂದ್ರೆ ಒಂದಕ್ಕೆ ಹೂಡಿಕೆ ಮಲ್ತೋನಲ್ಲಿ ನಿಕ್ಲೇನ ಅಭಿಪ್ರಾಯದ ಮಿತ್ತು ನಿಕ್ಲೇನ ಆಲೋಚನೆದ ಮಿತ್ತು ನೆಕ್ಸ್ಟ್ ಬರ್ಪಣಂಚಿನ ವರ್ಷೋಡು ಒಂದು ಎಡ್ಡೆ ಬಿಸ್ನೆಸ್ ಮಲ್ಪಂದ ನಿಕ್ಲೇನ ಪ್ಲಾನಿಂಗ್ ಎಂಚ ಉಂಡು ಎಂಚ ಕಂಪನಿ ಆಲೋಚನೆ ಮಲ್ಪಡು ಅಂಚ ನಿಕುಲ್ಲ ಆಲೋಚನೆ ಮಲ್ಪರಂದ್ರೆ ಒಂದಕ್ಕೆ ಹೂಡಿಕೆ ಮಲ್ಪೊಲಿ ಪನ್ಪಣಂಚಿನ ಅಭಿಪ್ರಾಯ ಎನ್ನ ಸೊ ಯಾನು ಇದು ಮುಟ್ಟ ಈ ಕಂಪನಿಗೆ ಹೂಡಿಕೆ ಮಲ್ತದ್ಜಿ ದಯಪಡಂದ ಒಂಚೂರು ಯಾನು ವೈಟ್ ಮಲ್ತೊಂದುಲ್ಲೆ ಏಪ ಒಂದಕ್ಕೆ ಹೂಡಿಕೆ ಮಲ್ಪೊಲಿ ದಯಪಂಡ ಫಸ್ಟ್ ಒಂಜಿ ಶೇರ್ ದೆತೊಂದು ಐತ ಬಗ್ಗೆ ಸ್ಟಡಿ ಮಲ್ತೊನಲ್ಲಿ ದಯಪಂಡ ಒಂಜಿ ಶೇರ್ ಆ್ಯಡ್ ಮಲ್ತೊಂದ ಬೊಕ್ಕ ನಮಕ್ ಹೂಡಿಕೆ ಮಲ್ಪೊಲಿಯ ಮಲ್ಪರೆ ಬಲ್ಯ ಪನ್ಪನಂಚಿನ ಒಂಜಿ ಐಡಿಯಾ ತಿಕ್ಕೊಂಡು ಆ ರೀತಿ ಕಂಪನಿ ಪೋನುಂಡು ಗ್ರೋತ್ ಆವೊಂದು ಇಜ್ಜ ಎನ್ನ ಒಂದೆಟ್ಟು ಗ್ರೋತ್ ಆಪನಂಚಿನ ಚಾನ್ಸಸ್ ಉಂಡು ಇನ್ನು ಕೊಡೆ ಮಾತಿರಲ್ಲ ಹೆಚ್ಚಿನ ಸಂಖ್ಯೆಡು ಟ್ರೈನ್ ಬುಡ್ದಂಡ ಹೆಚ್ಚಿನ ಸಂಖ್ಯೆಡು ಫ್ಲೈಟನ್ನು ಯೂಸ್ ಮಲ್ಪೇರೆ ಟೈಮ್ ಊರಿ ಉಂಡು ಬೊಕ್ಕ ಅಂಚನೆ ಟ್ರಾವೆಲಿಂಗ್ಲ ಈಸಿ ಆಪುಂಡು ಒಂಜಿ ಊರುಡು ಕನೆಕ್ಟಿಂಗ್ ಮಲ್ಪರೆ ಅಂಚನೆ ಪರ ಊರಿಗೂ ಪೋಪುಂಡಲ್ಲ ಫ್ಲೈಟ್ ಡೇ ಪೋಡ್ ಆಪುಂಡು ಸೊ ಒಂದೇದವರ ಈ ಕಂಪನಿಗೆ ಎಡ್ಡೆ ಬಿಸ್ನೆಸ್ ಆಪನಂಚಿನ ಚಾನ್ಸಸ್ ಉಂಡು ಎಡ್ಡೆ ಗ್ರೋತ್ ಬರ್ಪನಂಚಿನ ಚಾನ್ಸಸ್ ಈ ಕಂಪನಿಡು ಉಂಡು ಬೊಕ್ಕ ಇತ್ತದ ಈ ವರ್ಷ ಒಂದು ರಿಕವರ್ ಮಲ್ಪನಂಚ ನೆಕ್ಸ್ಟ್ ಒಂದಿತ ರಿಸಲ್ಟ್ ಬರ್ತಂದಾಂಡ 100% ಒಂದಿತ ರಿಸಲ್ಟ್ ಪ್ಲಸ್ ಡಿಪ್ಪನಂಚಿನ ಚಾನ್ಸಸ್ ಉಂಡು ಸೊ ಅಂಚಂಡ ಕುಡೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಆದ ಮುಟ್ಟ ಮಾತ್ರೆಗಳ ಉಡಲ್ದಿಂಜಿನ ಸೊಲ್ಮೇಲು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿರೋ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ ಕುಡೊಂಜಿ ವಿಡಿಯೋ ತಿಕ್ಕಗ ಸೊಲ್ಮೇಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಹಿಂದ್.